Good morning guys, welcome back to my channel. ಎಂಚೊಲ್ಲರ್ ಮಾತಲ್ಲಿ? ಯಾನ್ ಹುಷಾರುಲ್ಲೆ. ಇತ್ತೆ ಗಂಟೆ 8 ಗಂಟೆ ಅಂಡ್ ಎನ್ಮರೆಕ್ ಎಂಕ್ಲು ಟೆಂಪಲ್ಗೆ ಪೋಯಿ ಪ್ಲಾನ್ ಮಂತದ. ದೇವಸ್ಥಾನಕ್ಕೆ ಪೋದು ಅಲ್ತಿರ್ದು ಸೆಮಿನಾರ್ ಹಾಲ್ಗೆ ಹೋಗ್ನೆ ಅಂದ್. ಸೊ ಇತ್ತೆ ಗಂಟೆ 8 ಮಾಡು. ಪ್ರವೀಣ, ಪ್ರವೀಣ, ಡ್ಯೂಡ್, 8:30. ಬಂಜಿಗೆ ಬಡ ಹಾಕೊಂಡು. ಗೈಸ್, ಎಂಕ್ಲು ದೇವರ ದರ್ಶನಕ್ಕೆ ಕ್ಯೂಟ್ ಪೋಂದಿಲ್ಲ. ಮಲ್ಲಿಗೆ. ಚಪ್ಪಲಲ್ಲಿ ಇಡಬಾರ್ದಿತ್ತಲ್ಲ. ಅಲ್ಲಿಗೆ ಹೋಗ್ಬೇಕಲ್ಲ ನಡ್ಕೊಂಡು. ಚಪ್ಪಲು, ಚಪ್ಪಲು. ತಾಡಚಿ. ಎನ್ನ ಅಡಿಟ್ಟುಂಡಿಯಾ? ಚೂರು ಚೂರು. ಈಚೆ ಬನ್ನಿ. ಇಂಚು ಬೆಲೆ, ಇಂಚು ಬೆಲೆ. ಚೂರು ಇದು. ಬೆಲೆ, ಬೆಲೆ, ಬೆಲೆ. ಈ ಮಿಟ್ಟೆ ಸೈಡ್ ಹಿಡ್ದು ಬಲ್ಲ. ಲೇಟ್ ಅಂಡ್ ಬಾಬು, ಬೇಗ ಇಂಚು ಬೆಲೆ, ಇಂಚು ಬೆಲೆ. ಗೈಸ್, ಸೆಮಿನಾರ್ ಸ್ಟಾರ್ಟ್ ಆತನಿಗೆ ಅಂಚೆ ಎಂಕ್ಲು ಬೇಗನೆ ಬಿದ್ದಾಡಿಯ ಪೊರ್ತಾಣಿತ್ತ. ಎಂಕ್ಲು ಬುಕ್ಕ ತಿಕ್ಕೊಂಡಿದ್ದೆ. ಈವ್ನಿಂಗ್ ಬೈ. ಇದು ಮಾಡಿ. ಗೈಸ್, ಎಂಕ್ಲ ಪ್ರೆಸೆಂಟೇಷನ್ ಮುಗಿಂದು ಎಂಕ್ಲು ಇತ್ತ ಪಿದಾಡ್ನೆ. ಸೊ ಫಸ್ಟ್ಗೆ ವನಸ್, ಬುಕ್ಕ ವನಸ್ ಆದ್ ಮಸ್ತ್ ಬಡವ ಒಂದು. ಸೊ ಎಂಕ್ಲು ಅಂದು ಬೊಲ್ಪು ಕಾಂಡೆಲ ದಾಲ ತಿಂತುಜ. ಲೇಟ್ ಆಂಡ್ ಪಂಡದು ದೇವಸ್ಥಾನದ ಅಲ್ತು ಸೀದಾ ಇಡಗೆ ಬರ್ತೇನೆ. ಮತ್ತೆ ನಮ್ಮ ಪ್ರೆಸೆಂಟೇಷನ್ ಆಂಡ್ ನಾಲ್ ಸಬ್ಜೆಕ್ಟ್ಲ. ನನ್ನ ವನಸ್ ಮಂತದ್ದು ಇಲ್ಲಡೆ ಟೇಡೆ. Second pamphlet. Third one. Fifth one ಬಂಗುಡೆ, ಸಿಕ್ಸ್ತ್ ಒನ್ ಕಲ್ಲೂರು, ಕಲ್ಲೂರು. ಐತಂಚಿದ ಮದಿಮಲ್ ಮೀನು. ಮದ್ದಿಮಲತ್ತಿಯ. ಹಾ, ತಿತ್ತದ್ದು ತಿತ್ತದ್ದು. ಕೆಂಪುದದ ಹಾಂ ಅವಂದ. ಆಯ್ತು, ಮಿತ್ತದ ಉಂಡತ ಬಾಳೆ ಮೀನು, ಬಾಳೆ ಮೀನು. ಬಾಳೆ. ಬೊಂಡಸ್, ಬೊಂಡಸ್. ಆಯ್ತು, ತಿತ್ತದ ತಿತ್ತದ ಉಂಡು. ವೈಟ್ ಕಲರ್ದ ಮೀನು ಗುಡದಾದ, ವೈಟ್ ಕಲರ್ದ ಮೀನು ತಿತ್ತು. ಗೈಸ್, ಎಂಕ್ಲ ವನಸಾಂಡ್. ಎಂಕ್ಲ ಇತ್ತ ಇಲ್ಲಡೆಗೆ ಪಿದಾಡ್ನೆ. ಈ ವ್ಲಾಗ್ ನೀಟಾಗಿ ಎಂಡ್ ಮಂತದಲ್ಲ. ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತನ ಲೈಕ್ ಮಂತ್ಲೆ, ಶೇರ್ ಮಂತ್ಲೆ, ಸಬ್ಸ್ಕ್ರೈಬ್ ಮಂತ್ಲೆ. ಬಾಯ್.